ಹಾಯ್ ಫ್ರೆಂಡ್ಸ್ ಎಂಚೋಲ್ಲರು ಹುಷಾರುಲ್ಲ ನಿನ್ನಕ್ಲ ಮಸ್ತ್ ಹುಷಾರಿಲ್ಲ ಗೈಸಿನ ಲಾಯ್ಕದು ಬುಲ್ಕಿರಿ ಕೋಡೆ ಮುರಂಪುರ ಮಸ್ತ್ ಬರ್ಸತ್ತೆ ದೀಪಾವಳಿ ಹೊಂಡ ಬಟ್ಟೆ ಬರ್ಸ ಇಂದ ಶೋಕದ ಬುಲ್ಕಿರಿ ಉಂಡು ತಿಲೆ ಗೈಸ್ ತಿಳಿ ಲಾಯ್ಕ್ ಬುಲ್ಕಿರಿ ಉಂಡು ವೀಡಿಯೋ ಕ್ಲೀನ್ ಬರ್ಪುಜಿ ಪನ್ನೊಂದುಲ್ಲೇರು ಮಾಡ್ತಿರ್ಲ ಸಟ್ಟದ ಮಿಸ್ಟೇಕ್ ದಿಪ್ಪು ಪಂಡ ತೂಕ ಬೇತೆ ಮೊಬೈಲ್ ದೆತ್ತ ನೋಡೋದುಂಡು ಅದಕ್ಕೆ ಕೊಂಚ ಟೈಮ್ ಬರಡತ್ತೆ ಇವರನ್ನೇ ಮೊಬೈಲ್ ದೆತ್ತನಾರಲ್ಲ ಆಪುಜಿ ಅಮೌಂಟ್ಲ ಬೋಡತ್ತೆ ಗೈಸ್ ಅಂಚ ಸೌಂಡ್ ಪಾತಿಯರ್ನ್ಯ ಇರು ವಾಯ್ಸ್ ಜಾಸ್ತಿ ಕೇನುಜಿಲ್ಲ ಪರೊಂದುಲ್ಲೇರು ತುಕ ಮೈಕಲ್ಲ ದೆತ್ತುನ್ಗ ಮೂಲು ಮೀಶೋಡೆ ಅವಳ ಆರ್ಡ್ರ್ ಮಲ್ಪಡತ್ತೆ ತುಕ ಸರ್ಚ್ ಮಲ್ತೊಂದುಲ್ಲ ಇಂಕ್ಲೆ ಬೋಡಿತ್ತಿನ ಮೈಕಲ್ಲ ತಿಕ್ಕೊಂದಿಜ್ಜಿ ತುಕ ಆಯ್ನಾತ್ ಬೇಗ ತಿಕ್ಕಂಡ ಗ್ಯಾರಂಟಿ ದೆತ್ತುನ್ವೆ ತಲೆ ಗೈಸ್ ಗಾಲಿ ಬರೊಂದುಂಡು ಇನ್ನಿತ ದಾದ ರೆಸಿಪಿ ಗೊತ್ತುಂಡೆ ಮೀನ್ದ ರೆಸಿಪಿ ತುಕ ದಾದ ಮೀನುಡು ದಾದ ರೆಸಿಪಿ ಮಲ್ಪೆಂಜೆ ಬಲೆ ಪೋಯ್ತು ಅಂದ್ರೆ ಬೀಗ ಬಲಿ ಬೀಗ ಹೋದು ಬೀಗ ರೆಸಿಪಿ ಮಲ್ತದ್ದು ರೆಡಿ ಮಲ್ತದ್ದು ಈಗ ಎಂಚಾಪುನ್ ತೂಕ ಇಷ್ಟ ಆಡೊಂಜಿ ಲೈಕ್ ಕೊರ್ಲಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪನಾಗ್ಲಿತ್ತರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಲೇತು ಶೋಕ್ ಬಲ್ಕಿರಿ ಏನುಂಡು ಹಾಯ್ ಗೈಸ್ ಇನ್ನೊಂಜಿ ತವಾ ಗ್ರೇವಿ ಮಸಾಲ ಎಂಚ ರೆಡಿ ಮಲ್ಪನಿಂದು ತೂಕ ಪಂಡ ಸುಲಭ ರೆಸಿಪಿ ಸಿಂಪಲ್ ದಾಲ ಮಸ್ತ್ ಐಟಮ್ ಬೋಡೊಂದು ಇಜ್ಜಿತಲೆ ಒಂಜಿ ಲಿಂಬೆ ಗಾತ್ರದತ್ತು ಪುನ್ಕೆದ ಪುಲಿ ಜ್ಯೂಸ್ ಮಲ್ತಿತ್ತಲೆ ತಲೆ ಅದಕ್ಕೆ ಒಂಜಿ ನೀರುಳ್ಳಿ ಕಟ್ ಮಲ್ತೈತಿ ಕಿನ್ನೆ ಕಟ್ ಮಲ್ತೈತೆ ಬೆಳ್ಳುಳ್ಳಿ ಒಂಜಿ ಗಡ್ಡೆ ಲಾಯ್ಕ್ ಗುದ್ದುದು ದೀತೆ ಪೇಸ್ಟ್ಲ ಮಲ್ಪೊಲಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಮಲ್ಪೊಲಿ ನೀರುಳ್ಳಿ ಪೇಸ್ಟ್ಲ ಮಲ್ತು ಪಾಡೋಲಿ ಯಾನಿಂಚ ಕಿನ್ನೆ ಕಟ್ ಮಲ್ತಿ ಒಂದೆ ಬೆಳ್ಳುಳ್ಳಿಲ ನೀರುಳ್ಳಿಲ ಬೆಳ್ಳುಳ್ಳಿ ಕಟ್ ಮಲ್ತಜ್ಜಿ ಲಾಯ್ಕ್ ಗುದ್ದು ದೀತದಲ್ಲಿ ಮಂಜಲ್ ಪೊಡಿ ಒಂದು ಚಮಚ ತೆತ್ತು ನಿಕ್ಲಿ ಏತ್ ಮೀನು ದೆತ್ತೊಂದರು ಮೀನು ಏತ್ ದೆತ್ತೊಂದರು ತೂದು ಮಂಜಲ್ ಪೊಡಿ ಪಾಡ್ಲಿ ಮಸ್ತ್ ಇತ್ತಂಡ ಒಂದು ಚಮಚ ಪಾಡ್ಲಿ ಕಮ್ಮಿ ಇತ್ತು ಅರ್ಧ ಚಮಚ ಮುಂಚಿನ ಮುಂಚಿದ ಪೊಡಿ ತಲೆ ಮುಂಚಿದ ಪೊಡಿ ಬೇವ್ರೆ ಆತು ಈತೆ ಸಿಂಪಲ್ ಏರ್ಲೊಂಜಿ ಗೆಸ್ಟ್ನಾಗ ಬತ್ತಂಡ ಒಂಜಿ ಸಿಂಪಲ್ ರೆಸಿಪಿ ರಪ ಆಪುನ ಅಡಿಗೆ ಒಂಜಿ 10 ನಿಮಿಷ ಅಡಿಗೆ ಆಪುಂಡು ಮಸ್ತ್ ಟೈಮ್ ಆಪುಜಿ ತೂಕ ಎನ್ನ ಹಸ್ಬೆಂಡ್ ಪೇಟೆ ಪೋತೀರಿ ಮೀನು ಕೊನಪೇರ ಮೀನು ಬಂಗುಡೆ ಕೊನಪೇರ ಬೂತೆ ಕೊನಪೇರ ಗೊತ್ತುಜ್ಜಿ ತೂಕ ಕೊನತಿ ಬೊಕ್ಕ ತೂಕ ಓ ಮೀನುಂದು ತಲೆ ಇಷ್ಟ ಆಡೊಂಜಿ ಲೈಕ್ ಮಲ್ಪ್ಲಿ ಸಬ್ಸ್ಕ್ರೈಬ್ ಮಲ್ಪುಂದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಇನ್ಸ್ಟಾಗ್ಲ ಫಾಲೋ ಮಲ್ಪ್ಲಿ ಅಲ್ಲಿ ಮುದ್ದು ಮಲ್ತುಜಿಂಡ ವಾರಿಗರ ವರಪುಂಡಲ್ಲಿ ಮೀನು ಕೊನತ್ತೇರ್ನ ಮಸ್ತ್ ಖುಷಿ ಟಿಪ್ಪುಳು ಖುಷಿ ಪಂಡ ಖುಷಿ ಹಳ್ಳಿಗೆ ಮೀನು ಕೊನತ್ತನ ಎಂಚಿನ ಇಡೀ ಇಲ್ಲಿಡಿಕ ಪಾರ್ನಂದೆ ಲೆಕ್ಕ ಪಂಡ ಆತು ಖುಷಿ ಇಟ್ಟು ಮೀನು ಕೊನತ್ತಂಡ ಮೀನು ಕೋರಿತ್ತಂಡ ಏಕಲ ಪುಚ್ಚದ ಗಮ್ಮತ್ತು ಲೇತ್ ಮಲ್ಲ ತೋಲು ಪಂಡದು ಅನ್ನ ಮಗೆ ರೀತಿನ ಸೈದ್ನಿ ಪೋಸ್ಕೋರ್ ಪೊಲಾಲ್ ಕೆಮರ ಪೂರ ಜಪ್ಪರ ಪ್ರತಿತ್ತ ಪುಜಿ ಮಿತ್ತೆ ಅವಡು ಮೀಡಿಯಮ್ ಇರ್ತಿಕ ಮೀಡಿಯಮ್ ಫುಲ್ ಮೀಡಿಯಮ್ ಪಂಡ ಮಿಲ್ಲು ವಿತ್ ಮೀಡಿಯಮ್ ಇತ್ತೆ ಎಣ್ಣೆ ಪಾಡು ತಾರದನ್ನೆಲ್ಲ ಪಾಡಲಿ ಒಂಜಿ 6 ಸ್ಪೂನ್ ಪಾಡಿ ಎಣ್ಣೆ ಸರಿ ಬೆಚ್ಚವಾಡು ಎಣ್ಣೆ ಬೆಚ್ಚಂದಕ್ಕ ಖಾರದ ಪುಡಿ ಇದೊಂದು ಪೂರ ಪಾಡೋದುಂಡೆ ಬಂಡ ಒಂತದೇ ಇದೆ ಒಂಜಿ 50 ರೂಪಾಯಿದ ಪ್ಯಾಕೆಟ್ 50 ರೂಪಾಯಿದ ಪ್ಯಾಕೆಟ್ ಅಂದ್ರೆ ಜೇಲಿಯ ಪ್ಯಾಕೆಟ್ ಇದರಿಂದ ಪೂರ ಪಾಡೋದು ಏತ್ ಖಾರ ಬೋಡಾತು ಟೊಟ್ಟಿನ ಕಮೆಂಟ್ ಏನು ಗೈಸ್ ಎಣ್ಣೆ ಫ್ರೈ ಮಾಡ್ತಾ ನೋಡಿತ್ತೆ ಮಂಜಲ್ ಪೊಡಿ ಪಾಡ್ಗ ಅರ್ಧ ಚಮಚ ಮಂಜಲ್ ಪೊಡಿ ಫ್ರೈ ಮಾಡ್ಕೊಂಡು ಎಣ್ಣೆ ಫ್ರೈ ಮಾಡ್ಕೊಂಡು
ಸರಿ ಫ್ರೈ ಮಾಡ್ತಾ ಇರ್ತೀನಿ ನಾನು. ಫ್ರೈ ಮಾಡ್ತು ಅಂತ ಅಂದಕ್ಕ ನೀರುಳ್ಳಿ ಪೌಡ್ರ ಒಂಚು ಕಟ್ ಮಾಡ್ತೀರ ನೀರುಳ್ಳಿ ಪೌಡ್ರ ಅಂಚನೆ ಬೆಳ್ಳುಳ್ಳಿ ಒಂಜಿ ಗಡ್ಡೆ ನೀರುಳ್ಳಿ ಒಂಜಿ ಗಡ್ಡೆ ಬೆಳ್ಳುಳ್ಳಿ ಇವೆಲ್ಲ ಫ್ರೈ ಮಾಡ್ತಾ ನೋಡು. ಮೀಡಿಯಮ್ ಉರಿದಿದೆ ಫ್ರೈ ಮಾಡ್ತಾ ನೋಡು. ಅದಕ್ಕೆ ಎಲ್ಲಿ ಒಂಜಿ ಚರಿ ಟೊಮೆಟೊ ಇಷ್ಟ ಎತ್ತಿನ ಪಾಡ್ಲೆ ಇಷ್ಟ ಹೆಚ್ಚಿನ ಪಾಡ್ಲೆ ಇಜ್ಜಿ ಪುನ್ಕೆ ಪುಳಿ ಪಾಡ್ನತ್ತೆ ಗ್ರೈಂಡ್ ಮಾಡ್ತಾ ಪಾಡೋಲೆ ನೀರುಳ್ಳಿ ಬೆಳ್ಳುಳ್ಳಿ ಟೊಮೆಟೊ ಕೂಡ ಶೋಕ್ ಮಾಡ್ತಿದ್ದೆ ಫ್ರೈ ಮಾಡ್ತಾವೆ ನಾವು ಫಸ್ಟ್ ಬರ ಚೂರು ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕದು. ಚೂರು ಉಪ್ಪು ಪಾಡೋದ್ಮೇಲೆ ಡೌಟ್ ಇತ್ತು ಕಮ್ಮಿ ಆಗ್ತೈತಿ ಏನೋ ಮೀನು ಬಂಗಡೆ ತಂದೆ ಶೋಕ್ ಮಾಡ್ತಾ ಫ್ರೈ ಮಾಡ್ತೇವೆ ನಾವು. ಕಿತ್ತೆ ಪುನ್ಕೆ ಪುಳಿತ ಜ್ಯೂಸ್ ಒಂತೆ ಟೊಮೆಟೊ ಪಾಡ್ಬೇಕಾ ತೂದು ಪಾಡಲಿ ಒಂಚೂರು ನೀರು ಪಾಡ್ಗ ಲೋ ಫ್ಲೇಮ್ ಹಿಡ್ದಿದ್ದು ರೆಡಿ ಮಾಡ್ಕೊಡಕ್ಕಲು ಚೂರು ನೀರು ಪಾಡ್ಗ ಒಂಜಿ 4 ಸ್ಪೂನ್ ತತ್ತೆ 2 3 4 ಉಪ್ಪು ಬರ್ ಚಕ್ ಅಂತಲ್ಲಿತ್ತೆ ಉಪ್ಪು ಪುಳಿ ಖಾರ ಪುರ ಒಂದು 20 ನಿಮಿಷ ಹಾಕ್ಕೊಂಡು ಕಜ್ಜಿ ಮೀನು ಕ್ಲೀನ್ ಮಾಡ್ತದ್ದು ಉಪ್ಪು ಪಾಡ್ದು ಫ್ರಿಜ್ ಇರುತ್ತೆ ಕೊದಿ ಬರೋದು ಉಪ್ಪು ಪಾಡ್ಗ ಸೂಪರ್ ಲೋ ಫ್ಲೇಮ್ ಹಿಡಿಪೊಡು ಜಾಸ್ತಿ ನುರಿಟಿದಿ వచ్చి ತುಡೆ ಸೂಪರ್ ಆಗ್ತದೆ. ಜರ ಟ್ರೈ ಮಲ್ಪಲಿ ಮಿತ್ತು ಬೇವಿನ ಸೊಪ್ಪು ಬೇವಿನ ಸೊಪ್ಪು ಹಾಕ ಮತ್ತು ಕೊತ್ತಂಬರಿ ಸೊಪ್ಪು ಮುಚ್ಚಲ್ದಿಕ್ಕ 20 ನಿಮಿಷ ಬೇಕಾಗ ಮುಚ್ಚಲ್ದಿಕ್ಕ ಲೋ ಫ್ಲೇಮ್ ಇಟ್ಬಿಡು ಜಾಸ್ತಿ ಉರಿಟಿ వచ్చి ಟರ್ನ್ ಮಾಡ್ಕೊಳ್ಳೋದು ಟರ್ನ್ ಮಾಡ್ಕೊಳ್ಳೋದು Mampi deh di baga polis. Muncul di kampung. It's a good gun face. Tawa. Manggode meat curry. Gasin lapan kari lapan.
ಸೂಪರ್ ಇದೆ ಓ ದಾದೆ ಬಾಬಾ ತುಡೆ ತವ ಗ್ರೇವಿ ರೆಡಿ ಆಂಡ್ ತುಡೆ ಸೂಪರ್ ಆಯ್ತು ಬಂದ್ ಮಲ್ತೊನ್ಗ ಎತ್ತೆ ಶೋಕ್ ಬೈದು ನೋಡಿ